ಸ್ವರಾಜ್ರೆ ಗುಡಿಗೆ ಅಂಚೆ ನಾವು ದೈವದ ಕಲರ್ ತುಂಡಲ್ಲ ಮೇ ಇಡೀ ಪೊಡಿ ಅದು ಬಿಟ್ಟು ಪೊಡಿ ಮಲ್ತು ಪಾಡು ಇರಗೆ ಒಂಜಿ ಕೆಲವು ದಿನ ರಡ್ಡು ನಾಟಕ ಒಪ್ಪು ಅನ್ನೋದಲ್ಲಿ ಎಂಚ ಆ ತಾಕತ್ತು ಖಂಡಿತವಾದ ಸ್ವರಾಜ್ ಆರು ಮಲ್ಪುವೆರಾರು ಬಟ್ ಅರೆಗೊಂಜಿ ದೈವಿಕ ಅನುಗ್ರಹ ಉಂಟು ಖಂಡಿತವಾದ ಇಜಿಂದಾಂಡ ರಡ್ಡತ್ತು ಮೂಜಿ ಮಲ್ದೇರು ಒಂಜಿ ದಿನ ಮೂಜಿ ಶೋ ಮಲ್ದೇರು ಬ್ಯಾಂಗ್ಳೂರ್ ಆನಾಗ ವಾರ ಇಡೀ ಬೆಂಗಳೂರು ಆನಾಗ ಮೂಜಿ ಶೋಲ ತುತ್ತಿನ ಅಕುಲೇರು ಅಕುಲ್ ದಯಕೊಂಡು ಎನರ್ಜಿ ಕಮ್ಮಿ ಹಾಕೊಂಡು ಅಂದ್ರೆ ತುಯ್ಯರ ಅಕುಲ್ದಿನಿಗೆ ಅಕುಲ್ ಅನ್ಕೊಂಡು ಮೂಜಿನ ಶೋಡೆ ಎನರ್ಜಿ ಜಾಸ್ತಿ ಇತ್ತು ನಮ್ಮ ಫಸ್ಟ್ ಶೋಡ್ದಲ್ಲ ಮೂಜಿನ ಶೋಡೆ ಜಾಸ್ತಿ ಹಲೋ ಹಲೋ ನಮಸ್ಕಾರ ಪಲ್ಲೆ ಏರಣ್ಣ ಸುರತ್ಕಲ್ ವಿಶ್ವನಾಥ್ ಬಂದನಿ ಪಲ್ಲೆಣ್ಣ ಒಂಜಿ ನಾಟಕ ಉಂಡತ್ತೆ ಬಾರಿ ಶೋಕದ ನಾಟಕ ಮಾತ್ರ ಒಂಜಿ ಜೀವನದ ಒಂಜಿ ಪ್ರತಿ ಒಂಜಿ ಅವು ತೆರಿಯೊಂದಿನ ನಾವು ನಾಟಕ ಎಂಚಿನ ಪಂಡಲವೆಂದ ಆಲ ಒಂಜಿ ಬೋರ್ ಪಂಡಿಜ್ಜಿ ಏತ್ ಸರಿ ತೂಂಡಲ ಬೋರ್ ಹಾಪುಜಿ ಎಂಕುಲ್ ಬೇರೆ ಪೋಪ ಬೇರೆ ಬೂಡ್ದನ ನಾಟಕ ತೂಪ ಎಂಕುಲ್ ಐಸಿಂದ ಬೇರೆ ಮಲ್ಪುನ ಹಾಕ್ಲು ಆಂಡ ನಾಟಕ ಸ್ಟಾರ್ಟ್ ಆಯ್ನ ಎಂಡ್ ಮುಟ್ಟಲ ಎಂಕ್ಲೆ ಒಂಜಿ ಗಿರಾಕಿ ಬರ್ಪುಜಿ ಅದೇ ಲಾಸ್ಟ್ ನಾಟಕ ಆಯ್ಬೇಕ ಬರ್ಬೇರದಣ್ಣ ಲಾಸ್ಟ್ ಆಯ್ಬೇಕ 4 ಗಿರಾಕಿ ಬರ್ಬೇಕು ಪೂರ ಸುಯ್ಯ ಹೋಗ್ಬೇಕು ಆನಲ ಅಕಲ ಒಟ್ಟಿಗೆ ಎಂಗುಲ ನಾಟಕ ತೂಪಿನಿ ಖಂಡಿತ ಅಂಚ ಉಂಡು ಬಾರಿ ಶೋಕದ ಕತೆ ಅದ ಒಂಜಿ ಮಲ್ದಿನ ನಾಟಕ ಅಕಲ ನಟನೆ ಬಾರಿ ಶೋಕ ಉಂದನಿ ಏ ಸರಿ ತೂಣೆಲ್ಲ ಬೋರ್ ಬಂದ ಆಪುಜಿ ಬೇಜಾರನೇ ಇಜ್ಜ ನಾಟಕ ಆತ ಶೋಕ ಉಂಡು ಸೊಲ್ಮೇಲೆ ಅರ್ನ ಪಾತೆರ ಬಾರಿ ಖುಷಿ ಆಯ್ತು ಬೇರೆ ಜಿಲ್ಲವಲ್ಲ ಅಂಡ್ ಐತ ಅರ್ಥ ನಾಟಕ ಆತು ಪೊರ್ಲು ಆ ಶಕ್ತಿ ಇರೋದು ಎಂಚ ಬರ್ಬೋದು ಒಂಜಿ ಶಕ್ತಿ ಬೇರೆ ಇಟ್ಕೊಳ್ತಾರೆ ಬೊಕ್ಕೊಂಜಿ ಇರೆಗ್ ಆಡಿಯನ್ಸ್ ಗೊತ್ತಾನೆ ಆಡಿಯನ್ಸ್ ಇರೇ ಪನ್ನಾಗ ಎಂಕ್ಲು ಪೋನ ಮೊನ್ನೆ ಗಂಗೋಲಿ ಇಡ್ಲ ಪೋನ ಫಸ್ಟ್ 250 ಜನ ಇತ್ತೀರು ಯಾನ್ ಮೇಕಪ್ ಪಾಡ್ ನಾಕೇನು ಬರ್ವೇರ ಐದು ಮೇಲೆ ನಮಗೆ ರಾಜ ನಾರ್ ಬತ್ ಪನದಲ್ಲಿ ಏನ ಬರ್ವೇರ ಅವಳು ಚಾರ್ ಜಾಪಡ ಪುಡ್ಸೋತಿತ್ತು ಪಿರೋಡು ಐನಾಜರ ಸಾರದು ಚೇರ್ ಫುಲ್ ಅದು ಬೊಕ್ಕ ಬೈದಿನಿ ಕೂಡ ಒಂದ್ ಸಾರ ಚೇರ್ ಐದು ಬೊಕ್ಕ ತೂಪ ಲಾಸ್ಟ್ ಸೀನ್ ಬೊಕ್ಕ ಪಿರೋಡ್ ಬಂದಾಗ ಈ ಮೀನ್ದ ಡಬ್ಬೆಲೆ ಪೂರ ಅಟ್ಟಿ ಕಟ್ಟದೆ ಐತ ಮಿತ್ತುಕುಲು ಅಂತ ಒಂದಿತ್ತೆ ಆ ಕ್ರೇಜ್ ಇರೆಗ್ ಎನರ್ಜಿ ಒಲ್ಪಡ್ದ ಇರೆಗ್ ತನ್ನಾತಿಗೆ ಬರ್ಪುಂಡು ಜನ ತೂನಾಗ ಅವಲ ಒಂಜಿ ದಯಪಂಡ ನಮ್ಮ ವಿಚಾರ ದುಂಬು ಅಂಡ ಸರಿ ನಾಟಕಲು ವಿಶೇಷವಾದ ಭಯ ಮಲ್ಲಿಗೆ ದಂಚಿತ ನಾಟಕ ಏತೋ ಸಾರ ಪ್ರದರ್ಶನ ಅಂದ್ರೆ ಗೊತ್ತು ಅಪ್ಪಗೆ ಬೇತೆ ಅಂದಿತ್ತೀಜಿ ಇತ್ತಲೆಕ್ಕ ಮೊಬೈಲ್ ಟಿವಿ ಬೇತೆ ಮಾಧ್ಯಮಗಳು ಇತ್ತೀಜಿ ಇನಿ ಈತ ಮಾಧ್ಯಮದ ನೋಟು ಸಿನಿಮಾ ತೋಡುಂದ ಅದು ನಾಟಕ ತೋಡುಂದಂಡ ನಿಜವಾದ್ಲ ಒಂಜಿ ಮಲ್ಲ ಸಾಧನೆ ಅಂದೇನು ನಮಸ್ಕಾರ ಹಲೋ ನಮಸ್ಕಾರ ಟಿರಾಕ್ ಮಂಡದ್ರು ಕೆಮ್ಮಣ್ಣು ಪಲ್ಲೆ ಪಾತೆರ್ಲೆ ಅಂದ ಎಂಕ್ಲು ಶೋಕಾತನೆ ಎಂಕ್ಲು ದುಬೈಡ್ ಒಂದ್ಸಲ ತೂತ ಈ ನಾಟಕನು ಯಾಪ ನನ್ನ ದುಬೈಡ್ ಎಲ್ಲಂಜಿ ಬ್ಯಾರಿನ್ ಆಯ್ಬಕ್ಕ ಸೆಟ್ಟಿಂಗ್ ದುಬೈಗೆ ಬರ್ಕೊಂಡು ಕೂಡ ಮೋಸ್ಟ್ಲಿ ಜುಲೈಡ್ ಬೊಕ್ಕನೆ ಆಂಡ ಜುಲೈಡ್ ಬೊಕ್ಕನೆ ಜುಲೈ ಅಬುದಾಬಿ ಉಂಟೆ ಅಬುದಾಬಿದಕ್ಕೂ ಎಂಚಲ ದುಬೈಡ್ ಮೋಕೆದ ಇದು ಬರ್ಪೇರು ಸರ್ವತಮಣ್ಣೆ ಕನಪೇರು ಪೂರ ಅಬುದಾಬಿ ಜನ ಬರ್ಪಿಲಕ ಮಲ್ಪೇರು ಅಂಚಾದು ಅಬುದಾಬಿ ಅಂಚಿನ ದುಬೈಡ್ ತೂತ ಕೆಮ್ಮಣ್ಣುಡು ಕೆಮ್ಮಣ್ಣುಡೆ ಕಲ್ಯಾಣಪುರ ಉಂಡು ಒಂಜಿ ಶೋ ಮಾರ್ಚ್ 7 ಕಲ್ಯಾಣಪುರ ಪೋಡು ಶೋಕಾತನ್ ಬಾರಿ ಶೋಕಾತನ್ ಕಥೆ ಮಾತ್ರ ಒಂತೆ ಶಾರ್ಟ್ ಹ್ಯಾಂಡ್ ಅಂತ ಹೋಗಿಡು ಎಲ್ಲಿ ಹಣ್ಣುಂದೆ ಎಲ್ಲಿ ಟೈಮ್ ಇತ್ತಲ್ಲ ಪಂಡ ಐತೆ ರಡ್ಡರೆ ಮೂಜಿಗಟ್ಟೆ ದೀಂಡ ಜನಕ್ಲೆ ಕುಲ್ಲುನಾತ್ ತಾಳ್ಮೇಲೆ ಒಪ್ಪುಜಿ ಲೇಟ್ ಆದ ಸ್ಟಾರ್ಟ್ ಆನಾಗಲ್ಲ ಲೇಟ್ ಆಪುಣತೆ ಯಾಕಂದ್ರೆ ಅತ್ತೆಗೆ ಎಲ್ಲಿ ಆದ ಶೋಕು ಪಡ್ಬಂಡು 2 ಗಂಟೆ ಅವಧಿಗೆ ದೀತಿ ನಾನು ಸರಿ ಅಣ್ಣ ಸೊಲ್ಮೇಲು ಲೆಪ್ಪುಗರ್ ನೆಕ್ ಸೊಲ್ಮೇಲು ವಿಷಯ ನಿತ್ತೆ ಊರುಡು ಮಲ್ಪು ನೆಕ್ಲ ಪಿದೆ ದೇಶೋಕನ ವಿಶೇಷವಾದ ಅಲ್ಪ ಅಕಲೆನ ಕೆಲವೊಂಜಿ ಶರ್ತೋಲು ಐಕ್ ಪೂರ ನಮ್ಮ ಒಪ್ಪೇಡ ಒಂದು ಇಂಚಿತನ ನಾಟಕನು ಕೊರೋನಾಗ ವಾರೀತಿದ ಸಮಸ್ಯೆ ನಾವು ಈತೆ ಅಂಜಿನ 2 ದೇಶ ಹಿಡಿತ ಎಂಕ್ಲು ಪ್ರಯತ್ನ ಬತ್ತವ ಆಯ್ಜಿ ಆಪುಜಿ ಬಟ್ ಮೂಲು ಎಂಕ್ಲಿಗೆ ಸೆನ್ಸಾರ್ ಎಂಕ್ಲು ಐಟಿತ್ತೇನೆ ಹೆಂಚಿನ ಉಂಡ ಎಲ್ಲಿಲ್ಲ ಕರೆಕ್ಷನ್ಸ್ ಕೂಡ ಮಲ್ತೋನು ಎಂಕ್ಲು ಕೆಲವು ಪಿದೈ ಬೋಣ ಅಡೆ ಬೋನಾಗ ಸೆಟ್ಟಿಂಗ್ ನಾಟಕ ಒಂದು ಸೆಟ್ಟಿಂಗ್ ಎಂಕ್ಲು ಅವಲೇ ಸೆಟ್ಟಿಂಗ್ ಮಲ್ತೀನಿ ಈ ಮುಲ್ತಿರ್ದು ಎಂಚಿನ ನಮ್ಮ ಕೊಣತಜ ಡ್ರೆಸ್ ಬಿಡುದು ದಾಲ ಕೊಣತಜ ದುಬೈಡೆ ಒಂಜಿ ಎಂಕಲ್ನ ಹರೀಶ್ ಬಂಗೇರ್ ಅಂದ್ ಎಂಕಲ್ನ ಫ್ರೆಂಡ್ ಉಳ್ಳರು ಅರ್ನ ಫ್ಯಾಕ್ಟ್ರಿದುಲ್ಲ ಒಂಜಿ 15-20 ಜನ ರಾತ್ರಿ ಬಗೆಲಾಗಿ ಕೆಲಸ ಮಲ್ತದ್ದು ಮೂಲ ಎಂಚಿನ ಸೆಟ್ಟಿಂಗ್ ಉಂಟು ಅಂಚೆನೆ ಅಲ್ಪ ರೆಡಿ ಮಲ್ತದ್ದು ಆ ಸೆಟ್ಟಿಂಗ್ ಬಕ್ಕ ದುಬೈ ಹಿಡ್ದು ಮಸ್ಕತ್ಗೆ ಬೈ ರೋಡ್ ಪೋಂಡು ಮತ್ತೆ ಮಸ್ಕತ್ ಹಿಡ್ದು ಬಾರೇನಿಗೆ ಬತ್ತಂಡು ಬಾರೇನ ಹಿಡ್ದು ಕೂಡ ದುಬೈ ಬರೋದು ದುಬೈ ಹಿಡ್ದು ಕೂಡ ಮಸ್ಕತ್ಗೆ ಪೋಂಡು ಆ ಒಂಜಿ ಸೆಟ್ ಅಲ್ಪನೇ ತಿರ್ಗೋದು ಮುಲ್ಪಡ್ದು ಕೊನೆಯ ಸಾಧ್ಯ ಸರಿ ಹಲೋ ನಮಸ್ಕಾರ ಏನಣ್ಣ ನಾವು ಇಲ್ಲಿ ಮುರುಡೇಶ್ವರದಿಂದ ಮಾತಾಡೋದು ಹೇಳಿ ಮಾತಾಡಿ ಸರ್ ನೇರವಾಗಿ ಮಾತಾಡಿ ಅಲ್ಲ ನಾವು ಸ್ವರಾಜ್ ಶೆಟ್ಟಿ ಹತ್ರ ಮಾತಾಡ್ಲಿಕ್ಕಿತ್ತು ಖಂಡಿತ ಹೇಳಿ ಸರ್
ಅಲ್ಲ ಲಾಸ್ಟ್ ಟೈಮ್ ಆಕ್ಚುಲಿ ನಮ್ದು ಇಲ್ಲಿ ಮುರುಡೇಶ್ವರದಲ್ಲಿ ನಮ್ಮ ಡಾಕ್ಟರ್ ಜತನ್ ಅಂತ ಹೇಳ್ಕೊಂಡು ಅವರು ಈ ಒಂದು ಪ್ರೋಗ್ರಾಮ್ ನ ಇಲ್ಲಿ ಮಾಡ್ತಿದ್ರು ಮುರುಡೇಶ್ವರದಲ್ಲಿ ಲಯನ್ಸ್ ಕ್ಲಬ್ ಇದರಿಂದ. ಎಸ್ ಲಯನ್ಸ್ ಕ್ಲಬ್ ಇದರಿಂದ ತುಂಬಾ ಚೆಂದಾಗಿತ್ತು. ನಾವು ಈ ತರದನ್ನ ನಾವು ನೋಡ್ಲಿಲ್ಲ ಆಕ್ಚುಲಿ. ನಾವೆಲ್ಲ ಚಿಕ್ಕಮಗಳೂರು ಸೈಡ್ ನವರು. ಅವರ ಒಂದು ಆಕ್ಟಿಂಗ್ ಅದೆಲ್ಲ ಮತ್ತೆ ಅವ್ರು ನಮ್ಮ ಕುಡಿಯಾಲ್ ಬೈಲ್ ಸರ್ ಅವ್ರದ್ದು ಒಂದು ಇದೆಲ್ಲ ಡೈರೆಕ್ಷನ್ ಎಲ್ಲ ತುಂಬಾ ಚೆಂದಾಗಿತ್ತು. ವೆರಿ ಸೂಪರ್. ಇನ್ನೂ ಇದೆ ಸರ್ ಮುರುಡೇಶ್ವರ ಶೋ ಇದೆ, ಇನ್ನೂ ಒಂದು ಶೋ ಇದೆ ಮುರುಡೇಶ್ವರದಲ್ಲಿ. ಯಾವಾಗ ಸರ್ ಅದು ಇದೆ? ನಾನು ನಿಮಗೆ ನನಗೆ ನಾಳೆ ಕಾಲ್ ಮಾಡಿ, ನಾನು ನಿಮಗೆ ಅದು ಡೇಟ್ಸ್ ಲಿಸ್ಟ್ ಕಳಿಸ್ಕೊಡ್ತೇನೆ. ಮುರುಡೇಶ್ವರ ಅಲ್ಲಿ ಪಕ್ಕ ಇದೆ. ಓಕೆ ಅಲ್ಲ ಇದು ನಂಬರ್ ಯಾವ್ದಲ್ಲಿ ಸರ್? ಇದು ಕಾಳವಾರದಲ್ಲಿದೆ. ಇದಲ್ಲ ಪೇಪರ್ ಅಲ್ಲಿ ಕೆಳಗಡೆ ವಿಜಯ್ ಕುಮಾರ್ ದಿನಪತ್ರಿಕೆಯಲ್ಲಿ ಡೈಲಿ ಪತ್ರಿಕೆಯಲ್ಲಿ ಕೆಳಗೆ ನಂಬರ್ ಇರ್ತದೆ. ಆ ನಂಬರಿಗೆ ಕಾಲ್ ಮಾಡಿದ್ರೆ ನಾನು ನಿಮಗೆ ಲಿಸ್ಟ್ ಕಳಿಸ್ಕೊಡ್ತೇನೆ. ಖಂಡಿತ ಸರ್, ಖಂಡಿತ. ಅಲ್ಲ ನನ್ಗಂತ ಹೇಳಿದ್ರೆ ಇದು ಲೈವ್ ಅಲ್ಲಿ ಬರ್ತಾ ಇತ್ತಲ್ಲ, ನಾನು ಅದ್ರಲ್ಲಿ ನಂಬರ್ ಇತ್ತು, ಅದನ್ನ ನೋಡಿ ನಾನು ಅವಾಗಿಂದ ಟ್ರೈ ಮಾಡ್ತಾ ಇದ್ದೆ. ಅದು ಇಲ್ಲಿದ್ದು ಇದು ಲೈವ್ ನಂಬರ್, ಟಿವಿ ಲೈವ್ ನಂಬರ್. ಓಕೆ. ಸರಿ, ಕರೆ ಮಾಡಿದ್ದಕ್ಕೆ ಧನ್ಯವಾದಗಳು. 12 ನನ್ನ ಎಲ್ಲೆಂದ ಕಾರ್ಯಕ್ರಮದ ಬಗ್ಗೆ ಖಂಡಿತ ಅದಕ್ಕೆ ನೋಡಿ 555 ನಂಜಿ ಕಾರ್ಯಕ್ರಮ ವಿಶೇಷವಾದ ಮಲ್ತಂದಿಲ್ಲ ದಾದೇ ವಿಶೇಷ ಇಂಜಿ ನಾನು ಅಂಡ ನೂದನೆ ಪ್ರಯೋಗ ಎಂಕುಲು ಆಚರಣೆ ಮಲ್ಪಡೋದು ಅಂತ ಅವು ಎಕ್ಕೂರ್ದ ಎಂಕಲ್ ಒಂಜಿ ಮಿತ್ರಕೂಟದಕ್ಕೂ ಅಕುಲ್ ಮಲ್ಪ ಅಂದ್ರೆ ರಾಡೆಗೆ ಬಿಡ್ದು ಕೊರಿಯ 200 ಮಲ್ಪಗ ಬನ್ನ ಕೋಡಿಕಲ್ದಕ್ಕೂ ಒಂಜಿ ಗೇಡೆ ರಕ್ಲೆ ಕೊರಿಯ 300 ಎಂಕ್ಲೆ ಮಲ್ಪರ ಆಯ್ಜಿ ರಡ್ಡು ಶೋ ಇತ್ತು ಕಾಪು. ಸೆಕೆಂಡ್ ಶೋ 300ನೇ ಶೋ ಕಾಪು ಮಾರಿಯಮ್ಮನ ಒಂಜಿ ಜಾಗೆಟ್ ಆಂಡ್ ಎಡ್ಡೆ ಜಾಗೆಟ್ ಆಂಡ್ 4ನೇ ಶೋ ಮೂಡು ಬೆಳ್ಳೆಡ್ ಒಂಜಿ ಈಶ್ವರನ ಸಾನ್ನಿಧ್ಯ ಆಂಡ್ 500 ಮಲ್ಪಗ ಅಂದ ಪನ್ನಾಗ ಅವು ಬೊಂಬೈಗೆ ಬಂದು ಅಲ್ಪ ಬಣ್ಸಂಗಡ ಆಚರಣೆ ಆಂಡ್ 500 ಅಂಚದ ಆಜಿನದ ಎಂಕಲ್ನ ಕೈಕ್ ತಿಕ್ಕುಜಿಂದ ಎಂಕ್ಲೆ ಗೊತ್ತಾದ ಐಕ 555 ಮಲ್ಪಗ ಅಂದ ಆಜಿನದ ಆಲ್ರೆಡಿ ಫಿಕ್ಸ್ ಆತಂಡು. ಮಾರ್ಚ್ ತಿಂಗಳದ 2ನೇ ವಾರ ಬರ್ಕೊಂಡು ಮೋಸ್ಟ್ಲಿ ಕೆನರಾ ಹೈಸ್ಕೂಲ್ದ ಉಲೈಡ್ ಒಂಜಿ ವ್ಯವಸ್ಥೆ ಅವನು ಇತರ್ತಿ ಏತ್ ನಾಟಕ ಹೋಗುವಂತ ಬುಕಿಂಗ್ ಆಯ್ತು ನನ್ನ ಒಂಜಿ ಇತ್ತೆ ಬುಕ್ ಆತಿನ ಒಂಜಿ 150 ಮಿತ್ತದ ಶೋಸ್ ಉಂಡು ಇತ್ತೆ ಎಲ್ಲೆಂದ ಕಾರ್ಯಕ್ರಮ ಓಲು ಏರ್ಪುರ ಅಡ್ಯಾರ್ ಗಾರ್ಡನ್. ಹಲೋ ಹಲೋ, ನಮಸ್ಕಾರ. ನಮಸ್ಕಾರ ದೇವ್ರೆ, ನಮಸ್ಕಾರ. ಒಂಜಿ ಕನೆಕ್ಷನ್ ಕೊರ್ಲೆ ದೇವ್ರೆ. ವಿಜಯಣ್ಣಲ್ಲೇರು ಸ್ವರಾಜ್ಲಲ್ಲೇರು. ನಮಸ್ತೆ ಪಲ್ಲ. ನಮಸ್ಕಾರ ದೇವ್ರೆ. ನಮಸ್ತೆ ವಿಜಯಣ್ಣ. ಚೇತಣ್ಣ. ಚೇತಣ್ಣ ನಮಸ್ತೆ. ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಅಣ್ಣ. ಕಂಗ್ರಾಚುಲೇಷನ್. ಇರ್ಲ ಒಂಜಿ ಭಾಗ ಆಯ್ತಾ ಇರ್ನಲ ಮಸ್ತ್ ಸಕ್ಸಸ್ ಇರ್ನಲ ವಾಯ್ಸ್ ಮಸ್ತ್ ಸಾಕಾರ ಏನ ರಡ್ಡು ಡ್ರಾಮಾಗ್ಲ ಮೈತಿ ದಿಗ್ಲ ನೆಕ್ಕಲ ರಡ್ಡಲ ಇರೇನ್ ಕೇನುವರೆ ಇರ್ನ ಫ್ಯಾನ್ಸ್ ಪೋಯಿ ನಾವು ಚೇತಣ್ಣನ ವಾಯ್ಸ್ ಆತ ಅನ್ ಮಾಡಿ ವಿಜಯಣ್ಣನ ಪ್ರೀತಿ ಅಲ್ಲಂಜಿ ಬಲೆ ಅಣ್ಣ 555ಕ್ಕೆ ಖಂಡಿತ ಬರ್ಪೆ. ಸ್ವರಾಜ್ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ನೆನಪಿಡು ಬಲೆ ನವೀನಣ್ಣ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಬಾರಿ ಪುರ್ಲದ ಕಾರ್ಯಕ್ರಮ ತೂವೊಂದುಲ್ಲ. ಖಂಡಿತ ನಮ್ಮ ಕಲಾವಿದರು ನಮ್ಮ ಪೇರ್ಮೆ ಒಂದು ತುಳುನಾಡದ ಖಂಡಿತ ಎಂಕಲ್ ಒಂಜಿ ಹೆಮ್ಮೆ ವಿಜಯಣ್ಣನೊಟ್ಟಿಗೆ. ವಿಜಯಣ್ಣ ಬಲ್ಲೆಕ ನೀರಿನ ಸ್ವರ ಅವು ಕಿವಿತವಲ ಹಾಕಿಲಾಕ ಆಗ್ಬಿಟ್ಟು ನಿಜಪ್ಪ ಕಂಠದ ಸ್ವರ ನಮ್ಮ ತುಳುಟು ಅಂಜಿ ಬನ್ಪ ನಮ್ಮ ಅವರನ್ನ ಪ್ರೀತಿ ಅದು ಸೊಲ್ಮೇಲೆ ಅಣ್ಣ. ಎಲ್ಲೆಂದ ಕಾರ್ಯಕ್ರಮ ಅಡ್ಯಾರ್ ಗಾರ್ಡನ್ 5 ಗಂಟೆಗೆ ಸರಿಯಾದ ಸಮಯಕ್ಕೆ ಸರಿಯಾದ ಆರಂಭ ಮಲ್ಪಡೊಂದೊಂಜಿ ಎಂಕಲ್ನ ಹಠ ಉಂಡು, ಯೋಚನೆ ಉಂಡು, ಪೂರ ಇಲ್ಲ ಅಂಚನೆ ಪಂಟ 5 ಗಂಟೆಗೆ ಆರಂಭ ಆಪುಂಡು. ಅಂಡ್ ಆ ನೀನು ನಾಟಕದ ಪ್ರಾಮುಖ್ಯ ಆಪು ನೆಂಜಿನ ಒಂದು ಐಟು ಬೆಂತಿನಕ್ಲೆನ್ನು ತೂಪು ನಂಚಿನ ಒಂಜಿ ಖುಷಿ ಒಂಜಿ ಹಿಂಗೆ ಒಂದು ಐಟು ಬೆಂತಿನಕುಲು ಬ್ಯಾಕ್ ಸ್ಟೇಜ್ ಕೆಲಸ ಮಾಡಿದ ಮಸ್ತ್ ಜನ ಉಳ್ಳರು ಆಯ್ತಾ. ಸೆಟ್ದ ವಿಭಾಗದ ಅವಾರ್ಡ್, ಸಂಗೀತದ ವಿಭಾಗದ ಅವಾರ್ಡ್, ಕಂಠದಾನ ಮಲ್ದಿನಕುಲ ಅವಾರ್ಡ್ ಆಯ್ತಾ. ಕೆಲವು ಐಟಮ್ಸ್ ರೆಡಿ ಮಲ್ದಿನ ವರ್ಣಾಲಂಕಾರದ ಅಂದ ಅವಾರ್ಡ್ ಬೊಕ್ಕ ಕೆಲವರು ಅಕುಲು ನಾಟಕ ಡೈಲಿ ಬರ್ಪುನ ಅಕುಲು ಇಜ್ಜೇರು ಅಂಜನಿದ ಶೀರ್ಷಿಕೆ ಪದ್ಯ ಬಂತೇರು ಪಟ್ಲ ಸತೀಶ್ ಅಣ್ಣ ದೇವದಾಸ್ ಕಾಪಿಕಾಡ್ರನ ಒಂಜಿ ಸಾಂಗ್ ಎಂಕ್ಲೆ ಮಸ್ತೈಕ್ ಎಂದು ಕೊರ್ತುಂಡು ಗ್ರಿಪ್ ಕೊರ್ತುಂಡು ಅವ ಸಕ್ಸಸ್ಗೆ ಅವಲ ಒಂಜಿ ಕಾರಣ. ರವೀಂದ್ರ ಪ್ರಭುನ ವೈಷ್ಣವಿನ ಸಾಂಗ್ ಸೈಡ್ ಇಲ್ಲ ಅವು ಪೂರ ಸೈಡ್ ಇಲ್ಲ ಪ್ಲಸ್ ಬೊಕ್ಕ ಎಂಕುಲು ಕಥೆನ ಬರೆನಾಗ ಆಯ್ಕೆ ಏರ್ನ ಪೂರ ಸಾಕಾರನು ದೆತೊಂದ ಅವು ಒಂಜಿ ಸಂದೀಪ್ ಆಡ್ದನ ಅವಾರ್ಡ್ ಮತ್ತು ಆ ಕಥೆಗೆ ಅನುಕೂಲ ಆಪಿನಂಚಿನ ಪುಸ್ತಕಲು ವೇಕರೈಕಲ್ನ ಅವಾರ್ಡ್, ಬಾಬು ಬನ್ನಂಜನ ಅವಾರ್ಡ್, ಸಂಕಮಾರ್ನ ಅವಾರ್ಡ್, ಪರಮಾನಂದ್ ಸಾಲಿಯನ್ ಲಾಸ್ಟ್ ಒಂಜಿ ಅಂಕಿ ಫೈನಲ್ ಟಚ್ ಕೊರ್ತಿನ ಮಕ್ಳಿನ ಪೂರ ಒಂಜಿ ನೆನಪು ಮಲ್ಪುನ ಅಂಚಿನ ಒಂಜಿ ಕಾರ್ಯಕ್ರಮ ವೈಟ್ ಬಹುಶಃ ಸಾಲೇಂದ್ರ ಪರಮಾನಂದರಿಗೆ ಸನ್ಮಾನ ಒಂಜಿ ಅವು ಎನ್ನ ಒಂಜಿ ವೈಯಕ್ತಿಕ ಒಂಜಿ ಪ್ರಶಸ್ತಿ ಒಂಜಿ ಎನ್ನ ಅಮ್ಮನ ಬಕ್ಕ ಪಪ್ಪನ ಪುದಡ್ ಒಂಜಿ ಪ್ರಶಸ್ತಿ ಪ್ರತಿ ವರ್ಷ ಕೊರಡು ಅನ್ಪುನ ಎನ್ನ ಒಂದು ದುಂಬುದ ಯೋಚನೆ ಅವು ಈ ಸಲ ಅವೇನು ಈ ವೇದಿಕೆಡೆ ಮಲ್ಪಗ ಸ್ಟಾರ್ಟ್ ಮಾಡಿದ್ರೆ ಫಸ್ಟ್ ಅವಾರ್ಡ್ ಅವು ಪರಮಾನಂದ ಸಾಲಿಯನ್ರಿಗೆ ಕೊರೋದಿಲ್ಲ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.